ಆಗ ಪನ್ನ ಹರೇ ಕೃಷ್ಣ ಮಾತೆರೆಗ್ಲಾ ಯೋಗಿ ತಕ್ಕಾಗ ಜಾತ್ರೆಗ್ ಪರ ಐಬ್ರೋಸ್ ಮಲ್ತೊಂದುಲ್ಲೆ. ದುಂಬುದಾನಿ ಪುರ್ಸೊತ್ತಿಜ್ಜಾಂಡ್ ಅಂಚ ಮನದಾನಿ ಮಲ್ತೊಂದುಲ್ಲೆ. ಐಕಾರ್ ನೆರೊಂದಿತ್ತೆರ್ ಅತ್ತುಗು ವೀಡಿಯೋ ಮಲ್ತೊಂದಿತ್ತೆ, ವೀಡಿಯೋ ಮಲ್ಪೊಡ್ಚಿ ಅಂತ. ಅದಕ್ಕೆ ಪಂಡ ಲಾಸ್ಟ್ ಟೈಮ್ ಆರೆಗ್ ನಾನು ಐಬ್ರೋಸ್ ದೆಪ್ಪುನಗ ಆರೆಗ್ ತರೆ ತಿರ್ಗುದಿಲ್ಲ, ಅವ್ಲು ಜೆತ್ತಿನವ್ಲೆ ಆದಿತ್ತೆರ್, ಆರೆಗ್ ವೀಕ್ನೆಸ್. ಅಪಗ ಮಾಮಿಲ ಇತ್ತೆರ್. ಆರೆ ತೂಲ ಮೂಲು ಯೋಗಿತ ತರೆ ತಿರ್ಗುದು ಬೂರೊಂದುಲ್ಲಲ್ಲ, ಯಾನ್ ಉಲಾಯಿ ನೀರು ಕಂಡ್ರ ಅಂದ್ ಪೋಯೆ ಅತ್ತನ ಆರೆ ತರೆ ತಿರ್ಗುದು ಬೂರ್ದಾದಿತ್ತು ಪಂಡ ಅವ್ಲೆ ಯಾನ್ ಎಂಚ ಐಬ್ರೋಸ್ ಮಲ್ತೊಂದುಲ್ಲ ಅಂಚನೆ ಜೆತ್ತಿನಡೆಗ್ ಇತ್ತೆರ್. ಬೊಕ್ಕ ನೀರು ಪೂರ ತೇತುದಾನಗ ಸರಿ ಆಂಡ್ ಪೊಂಜೆಗ್. ಅಂಚ ತಮಾಷೆ ಮಲ್ತೊಂದಿತ್ತೆರ್, ಇನಿಲ ತರೆ ತಿರ್ಗು ಮಾರಾಯ ವೀಡಿಯೋ ಮಲ್ಪೊಡ್ಚಿ ಇಂದ್. ಅಂಚ ಜಾತ್ರೆಗ್ ಮಾತೆರ್ಲ ರಪ್ಪ ರಪ್ಪ ಪಿದಡೊಂದುಲ್ಲೆರ್. ದಾತ್ ಪಂಡ ಜಾತ್ರೆ ಪಂಡ ಒಂಜಿ ಖುಷಿ ಅತ್ತೆ, ವರ್ಷಡೊರ ಬರ್ಪುನು. ಅಂಚನೆ ದೇವೆರ್ನ ಅಲಂಕಾರ ತೂವರೆಲ ಮಸ್ತ್ ಖುಷಿ ಆಪುಂಡು, ಆನಿ ದೇವಸ್ಥಾನ ತೂವರೆಲ ಮಸ್ತ್ ಖುಷಿ ಆಪುಂಡು. ಹರೇ ಕೃಷ್ಣ ಮಾತೆರೆಗ್ಲ. ಇನಿ ರಡ್ಡನೇ ದಿನ ಜಾತ್ರೆಗ್ ಪಿದಾಡ್ದ ಎನ್ನ ಮೀದಾಂಡ್. ಕೃಷ್ಣನ್ ಮೀಪಗ ಪಂಡ ಆಯನ ಪೊಪ್ಪ ಮೀಯರ ಪೋತೇರ್ ಅತ್ತ ಕೃಷ್ಣ? ಯೋಗಿ ತಕ್ಕನ ಪಿದಾಡ್ದಿಲ್ಲ ಅಂಡ ಯೋಗಿ ತಂಟಿದಾಯ್ತು ಉಂಟು. ಯೋಗಿ ತಂಟಿ ಪೋಪ ಅಮ್ಮನ ಅಂತಂದನ. ಅಂಚ ಇನಿ ಶಿವದೂತ ಗುಳಿಗೆ ನಾಟಕ ಉಂಡು. ಅಲ್ಲಿ ಸೂಪ್ ಆಡ್ದಿರತ್ತ. ಚ 7 ಗಂಟೆ ಪೋಪನ ಅಂದಿತ್ತೆ, ಏಳರ ಒಂದು ಬತ್ತಳು. ಇನಿ ಸೀರೆ ತುತ್ತು ಗಾಂಡ್ ಕೋಡೆ ಡ್ರೆಸ್ ಪಾಡ್ದಿತ್ತೆ. ಇನಿ ಸೀರೆ ತುತ್ತು. ಒಯ್ನಿ ಬಿಡ್ಪುನಾ ಇನ್ನ ಪಿದ್ದಾಡು ಇನ್ನ ಬೊಪ್ಪೇತ್ ಬರ್ತು ಬರ್ಪೆ. ಇನಿ ವನಜಕ್ಕ ಬಂದಾಗ ಲೇಟ್ ಅವು. ಅರೆಗ್ ಬಿನ್ನೆರ್ ಬರ್ಪೆರ್ ಆರ್ ನಾತಿಗೆ ಪೂರ. ಅಂಚ ಆರು ವನ್ನ ಲೇಟ್ ಅವು. ಇತ್ತ ಪಿದಾಡ್ದು ಪೋಪು ನಾನಿ. ನೀಚುಡು ಸಂತೆ ತಿರ್ಗಿಗ ನಮ್ಮ, ಓಕೆನಾ? ಇಂಕ್ ಎಡ್ಡೆ ಆಪುಜಿ. ಅಲ್ಪ ಅಲ್ಪ ಪೂರ ವ್ಲಾಗ್ ಮಂತೆರ್, ನಾಚಿಗೆ ಆಪುಂಡು. ಸಂತೆ ಅಲ್ಪ ಪೂರ ಜೋಕ್ಲೆಡ ಬಂತೆ ವ್ಲಾಗ್ ಮನ್ಪುಲ ಅಂದ್. ಇಲ್ಲೆಲ್ಲ ಎಂಚೆಲ್ಲ ಆಪುಂಡು, ಪೋಯಿನವ್ಲು ಅಭ್ಯಾಸ ಇಜ್ಜತ್ತೆ, ಅಟ್ಟು ಮಾತೆರ್ಲ ತೂಪೆರತ್ತ, ಒಂಥರ ಆಪುಂಡು. ಗುಡು ಈರಿನ ಬಿಡ್ದು ಪೋಪುನ ಕೋಡಿ ಏತ್ ಚೊರೆ ಕಟ್ಟಿದೆ ಪಂಡ ಕೃಷ್ಣ ನಾನು ಕುಲ್ಲೆರುಂತರ ಬಿಡ್ತಿದ್ವಿ. ಬೊಕ್ಕ ಜೈದು ನಾನು ಬೇಗ ಜೈದೆ. ಎಂಕ್ಲ ಒಂಜರೆ ಗಂಟೆ ಆತನತ್ತ ನಾಟಕ ತುಟ್ಟು ಬಂದಾಗ, ಒಂಜಿ 12.5 ಗಂಟೆ ಆತನ. ಇನಿ ನಾನು ಬಿಡ್ದೆ ಪೋಪು ನಾಳೆ ತೊಂಬೋಪುಚಿ. ಕೋಡೆ ಏತ್ ಬೊಡಿಪಾದೆ ನಾನು ಅವಳು ದೇವಸ್ಥಾನಗ ಬುಡ್ದೆ ಪೋಪೆ. ಹಾ, ಇನಿ ಬುಡ್ದೆ ಪೋಪೆ ನಾನು ಇತ್ತೆ ಎತ್ತು ಪೋಪುರ ಮೀದಿ ಬಿದಾಡು ಪೋಪು. ನೀನು ಕೃಷ್ಣನ್ ಬುಡ್ದು ಪೋಪುನು, ಬುಡ್ದು ಪೋಪುನು. ಮೆಲ್ಲ ಮೆಲ್ಲ ಗುರುವಾರ ಬಲ್ತದ ಅಂಕಿ ಬುಡ್ದು ಪೋಪ ಇನಿ. ಎಂಕ್ಲು ಪೂರ ಪೋಪ ಗಾಡಿ. ಕೃಷ್ಣ ನಿನ್ನೆ ಬುಡ್ದು ಪೋಪ. ಕೃಷ್ಣನ ಮೇಯ್ಕೈಟ್ ಒಂಜಿ ಉಂಡು ಅಬ್ಬಾ ಅಲ್ಲೇ ಅಮ್ಮ ಬುಡ್ದು ಪೋಪೆರಿಂದ ಅಮ್ಮಗ ಹಾಕಿರ ಅರ್ಪಣೆ. ಕೃಷ್ಣ ತುಲೆ ಬ್ಯಾಡ್, ಅಮ್ಮಗ ಹಾಕುವೆ ಆಯ್ತಾ? ಬೊಡ್ಚಿಪು ಈ ಪಾತ್ರೆ ಹೊಡ್ಚಂಡೆ ನಿಂಡ ದಾದು ಪಂತಿನ ಗಲೇಜ್ ಬುದ್ಧಿ ಪೂರ ಮನ್ಪೆರ ಬಲ್ಲಿ ಪಂತೆ. ನಾನು ಗಲೇಜ್ ಬುದ್ಧಿ ಬೊಡ್ಚೆಂಕ್ ಗಲೇಜ್ ಬುದ್ಧಿ ಮಲ್ಪನೆ ಇಂದ ಪಾತ್ರೆ ಎಲ್ಲ ಬಲ್ಲಿ ದಾಲಿ. ಬರ್ಸ ಬತ್ತಿಜಿಂಡೆ ಎಲ್ಲ ಬರ್ಸ ಬರ್ಪುಂಡೆ. ಲಾಸ್ಟ್ ಟೈಮ್ ಲ ಬೈದಿತ್ತುಂಡು ಬರ್ಸ. ಎಲ್ಲ ಎಲ್ಲ ಯಕ್ಷಗಾನ ಉಂಟು, ಎಲ್ಲೇ ತೂವೊಡು. ಆಂಡ ನೀ ಬಟ್ ಇನಿ ಯಾನ್ ತೂತುಜಿ. ಶಿವದಿತ್ತ ಗುಳಿಗೆ ಮಸ್ತ್ ಲಾಯ್ಕೊಂಡು ಅಂಚ ತೂವೊಡು ಉಂಡು. ತೂವೊಡು ಏತ್ ಗಂಟೆ ಮುಟ್ಟ ಅಂದ ಕಾಂಡೆ ಮುಟ್ಟ ಉಂಡಿಗೆ. ಕಾಂಡೆ ಮುಟ್ಟ ಕುಲ್ಲುಂಡ ಕಾಂಡೆ ಲಕ್ಕರ ಅಪ್ಪು ಜತ್ತ ಮುಳ್ಳು ಮೇಲೆ ಉಂಡಾತದ ಅದು ತೂಕ ದಾದ ಪೂರ ಆಪುಂಡು ಅದ ಕೃಷ್ಣ ದಾದ ಪೂರ ಆಪುಂಡು ತೂಕ ತೂವರಂಡು ತೂಕ. ಹ್ಮ್ ಇನಿ ನಾನು ದೇವಸ್ಥಾನದ ವ್ಲಾಗ್ ಮಲ್ಪುಚಿ, ಕೋಡೆ ಮಲ್ದಾಯ್ತು ದೇವಸ್ಥಾನದನೆ. ಅಂಚ ಇನಿ ದೇವಸ್ಥಾನದ ತೋಜಾವುಜಿನಿಕ್ಲೆಗ್ ಪಿದ ಹಿಡ್ದು ಇನ್ನು ವ್ಲಾಗ್ ಮಲ್ಪಗ, ಓಕೆನಾ? ನಮ್ಮ ಪಿದಾಡಿಯ ದೇವಸ್ಥಾನಕ್ಕೆ ನೀ ಬಲೆ ಬಲೆ ಬೇಗ ಬೇಗ. ಕೃಷ್ಣ ಚಪ್ಪಲ್ ಸೀರೊಂದೆ ಮುರ ಎತ್ತುಕೋರ್ನಿ ಬೇರ್ನ ತೋಜದೆ ಲೀಲಕ್ಕನ ಮೂಲೆ ಇತ್ತಂಡ ತಾ. ಅಂಚ ಈರ್ನ ತೋಜದಿಜ್ಜಾಂಡ್, ಸೋಕು ತೋಜುಂಡು, ಪೊರ್ಲು ತೋಜುಂಡು. ಲೇಟ್ ಅಂಡ್ ಬರ್ಪ ದೇವಸ್ಥಾನ. ಶಿವದತ್ತ ಗುಳಿಗೆ ಪಂಪಿನ ವಿಭಿನ್ನ ಶೈಲಿದ ಪೌರಾಣಿಕ ತುಳು ನಾಟಕ ನಡೆದುಕೊಂಡು ಈ ಕಾರ್ಯಕ್ರಮದ ಮಾತೆಲ್ಲ ಪಾಲ್ಪಡೆದು ಈ ಕಾರ್ಯಕ್ರಮ ಯಶಸ್ವಿ ಮತ್ತು ಕೊಂಡು ಬರದಿಕ್ಕಲು ವಿನಂತಿ ಮಾಡಿಕೊಂಡಿದ್ದಾರೆ. ಅಂಚನೆ ಕೆಲವೇ ಕೆಲವು ಟಿಕೆಟ್ ಅಮ್ಮನೆ. ಆದರಣೀಯ ವಿನಮ್ರವಾದ ವಿನಂತಿ ಮಾಡಿದ ಮಾತಾ ಗಣ್ಯರು ಹಿರಿಯರು ಎಲ್ಲೊಂದು ಸೇರಿದು ಈ ಒಂಜಿ ದೀಪ ಪ್ರಜ್ವಲನೆ ನಡಪಾದ ಶರ್ಟ್ ಒಂಜಿ ಬಿಡುಗಡೆ ನಡಪನಂದು ಮಾತಾ ಗಣ್ಯರು ಈ ಒಂಜಿ ಟಿ ಶರ್ಟ್ ಬಿಡುಗಡೆ ಎಂಗ್ಲೊಟ್ಟು ಕೈ ಜೋಡಿಸಿ ಅವರಿಗೆ ಒಂಜರೆ ಗಂಟೆ ಅಂತ ಒಂಜರೆ ಗಂಟೆ ಮಾತಾಡ ಮೌನತಿಲ್ಲ ಬನ್ನಾಗೆ ಎಂಚ ಇತ್ತು ನಿತ್ತೆ ಎಂಚ ಉಂಟು ಕೃಷ್ಣ ಕೃಷ್ಣನ ನಾಟಕ ಸೂಪರ್ ನಾಟಕ ಶಿವದೂತ ಗುಳಿಗೆ ಬಾರಿ ಲೈಕ್ ಇತ್ತು ಅಂಚ ಫುಲ್ ತುಯಿನಿ ದೊಡ್ಡಮ್ಮನ 100 ರೂಪಾಯಿ ಪೋಂಡು. ಗಾಡಿ ಮಲ್ಲ ಇರ್ದೂರಪ್ಪನಾರು ಇರ್ದೂರಪ್ಪನಾರು ಎಂಕ್ಲೇನ್ ಬಿಡ್ದು ಅಲ್ಲೇರ ಕಳಜಾರ ಅಂಚನೆ ಹಾಯ್ ಪಂಡ್ರ ಉಂಡು ಹಾಯ್ ಪಂಡ್ರ ಕೃಷ್ಣಗೆ ಹಾಯ್ ಪಂಡ್ರೆ ಗಿಜ್ಜಾತ ಕೃಷ್ಣ ಕೃಷ್ಣಗೆ ಒಬ್ಬೊಂದಿಲ್ಲ ಗಾಡಿ ಬಲ ಬೇಗ ಬಲ ಅಮ್ ಫಾಸ್ಟ್ ಅಲ್ತೆ ಪನ್ಪಾರಾ ಅಲ್ತೆ ಹಾಯ್ ಪನ್ಪಾರಾ ಪ್ರಮೀಳಾ ಬೊಕ್ಕ ರವಿರಾಜ್ ಪನ್ಪುನಾರು ಕೃಷ್ಣಡ ಹಾಯ್ ಮನ್ಪಲೇ ಬಂತೀರಿ ನನ್ಲೆ ಬಾಬಾ ರೆಡ್ ಜನಕ್ಕೆ ಹಾಯ್ ಪನ್ಲೆ ಏರೆಗ್ ಪೂರ ರೆಡ್ ಜನಕ್ಕೆ ಹಾಯ್ ಪನ್ಲೆ ಹಾಯೇ ಮಾತರೆಗ್ಲ ಹಾಯ್ ಪಂಡೆ ಅಂಚನೆ ಮುರಳಿ ಜಾತ್ರೆದ ಬ್ಲಾಗ್ ಪಾಡ್ತಿರ್ತದೆ ಮಸ್ತ್ ಜನ ಕಮೆಂಟ್ ಮಲ್ದಾರು ಮಸ್ತ್ ಖುಷಿ ಆಂಡ್ ಎಂಕ್ ಕೆಲವರನ್ನ ಕಮೆಂಟ್ ತೂನಗ ಮಸ್ತ್ ಖುಷಿ ಆಪುಂಡು ಏತ್ ಮೋಕೆ ಮಲ್ಪರತ ಅಂದ್ ವ್ಲಾಗ್ ಪಾಡ್ಜಿಂಡ ಬೇಜಾರು ಆಪುಂಡು ಪನ್ಪೆರ್ ಇರ್ನ ವ್ಲಾಗ್ ಮಸ್ತ್ ಲಾಯ್ಕ್ ಆಪುಂಡು ಪನ್ಪೆರ್ ಬಾಬಾ ಅಂಚಿ ಬರುಡ್ಚಿ ಬಾಬಾ ಬೇನೆ ಅಂದು ಬೂರ್ವಾರು ಕೃಷ್ಣನು ಕೂಲೆ ಮೆಲ್ಲ ಬೊಕ ಬೂರ್ನೆಂಗ್ ಗೊತ್ತುಜಿ ನೆರುವೇರು ಪಪ್ಪ ಅಂಚ ಮಾತಿರ್ನಲ್ಲ ಅವರ ಪುದರ್ ಓದುವೆ ಅವೆ ಶ್ವೇತಾ ಕುಮಾರಿ ಬಾಬಾ ಬೂರ್ವರು ಬೋಡಿಗೆನೆ ಹಾಕೊಂಡು ಬಾಬಾ ಲಕ್ಲೆ ಬಾಬಾ ಶ್ವೇತಾ ಕುಮಾರಿ ಸುಷ್ಮಾ ನಾಯಕ್ ಉಮೇಶ್ ಕುಮಾರ್ ಬೊಕ ಜಯಶ್ರೀ ಸಂತೋಷ್ ಅಣ್ಣ ಶಕುಂತಲ ಲೀಲಾಧರ್ ಆನಂದ್ ಅಂಚನೆ ದಿವ್ಯ ಗಡಿಯಾರ್ ಬೊಕ್ಕ ಕಂಪ ಕಂಪ ಮೀನ್ಸ್ ಭಾಗ್ಯಕ್ಕ ಅಂಚನೆ ಇನಿ ಭಾಗ್ಯಕ್ಕನ ಬರ್ತ್ಡೇ ಅಲ್ಲ ಪುಟ್ಟು ಬರ್ಬೋದು ಎಡ್ಡಪ್ಪ ಭಾಗ್ಯಕ್ಕ ಖುಷಿಯಾದ ಪ್ಲೇ ಮುರಾಣಿ ವೆಡ್ಡಿಂಗ್ ಆನಿವರ್ಸರಿ ನೀ ಪುಟ್ಟು ಬರ್ಬ ಇರೇನ ರಡ್ಡು ರಡ್ಡು ದಬ್ಬಲ್ ದಮಾಕ ಹ್ಯಾಪಿ ಬರ್ತ್ಡೇ ಭಾಗ್ಯ ಆಂಟಿ ಬನ್ಲೆ ಹ್ಯಾಪಿ ಬರ್ತ್ಡೇ ಭಾಗ ಆಂಟಿ. ಓಕೆ ಮನೆ ನಾನು ಕೇಕ್ ಕಟ್ಟಿಂಗ್ ಇದ್ದಿದ್ದಾರೆ ನಾನು ಮಲ್ಲೆ ಇಜ್ಜಿ ಅಂಚನೆ ಶರ್ಮಿಳಾ ಕೀರ್ತನ ಪ್ರವೀಣ್ ಚೈತ್ರ ಅರುಣ ಶೆಟ್ಟಿ ಜಾನ್ ಅಂಡ್ ಶಿವಪಾಲ್ ಯಾದವ್ ಪಿ ಅಂಚನೆ ವಿನೋದ ಕೋಟ್ಯಾನ್ ವಿನುತಾ ಜಯಂತ್ ನವೀನ್ ಕುಮಾರ್ ಬೊಕ್ಕ ಸುಶಾಂತ್ ಸುಶಾಂತ್ ಬೆಲೆ ಪಾರ್ನ ಪುದರ್ ಸಾರಿ ಭವ್ಯನ ಅಂದ್ ಆಕ್ಚುಲಿ ಯಾರನ್ನ ಪುದರ್ ಉಷಾನ ಭವ್ಯನ ದಾನ ಓಕೆ ಶ್ರೀನಿವಾಸ್ ಕೃಷ್ಣಾಪುರ ಆ್ಯಂಡ್ ಶಶಿಕಲಾ ಸುರೇಂದರ್ ಆರ್ಲಾತೆ ಡೈಲಿ ಕಮೆಂಟ್ ಮಲ್ಪೇರು ಮಸ್ತ್ ನನಗೆ ಡೈಲಿ ಕಮೆಂಟ್ ಮಲ್ಪಾರು ಪೂರ್ಣಿಮಾ ಮೀನಾಕ್ಷಿ ಮಾರ್ ಫಸ್ಟ್ ಟೈಮ್ ಎನ್ನ ಚಾನಲ್ ತೂನಗೆ ಮಸ್ತ್ ಖುಷಿ ಆಂಡ್ ಲೈಕ್ ಉಂಡು ಪಂಡೇರು thank you Meenakshi ಗೀತಕ್ಕ ಯೋಗಿತಕ್ಕಾಗ thank you ಬಂತು thank you Ramesh Usha ಆರ್ಲ ಕಮೆಂಟ್ ಮಲ್ದಿರು ಅಂಚನೆ ಜಗದೀಶ್ ಭಂಡಾರಿ ಹರ್ಷಿಣಿ ಸವಾನೂರು ವಾಸುದೇವ ಬೊಕ್ಕ ಧನೀಶ್ ಅಶ್ವಿನಿ ಅಶ್ವಿನಿ ಅವು ಭಾರತಿ ಪೂರ್ಣಚಂದ್ರ ಮಹೇಶ್ ಬಂಟ್ಕಲ್ ಮನೋಹರ್ ಪೂಜಾರಿ ಯಕ್ಷಿತಾ ಆಶಾ ಪುಷ್ಪಲತಾ ಆರೆಂಡ ಕೆಂಡೆ ಪುಷ್ಪಲತಾ ಇರ್ನ ಇಲ್ಲು ಒಲ್ಲೊಂದು ಕಡಿಯಾರದಂಚೆ ಬಟ್ ಇರ್ನ ಮಾಮನ ಹಿಂಗೆ ಗುರ್ತ ಇಜ್ಜಿ ಪೆರ್ಲಾಪುಡು ಅಲ್ಲ ಶಾಪ್ ಪಾಡ್ದರೆ ಬಟ್ ನಾನು ಅಂಚೆ ಪೂರ ಪೋಪುನ ಕಡಿಮೆ ಇತ್ತೆ ಅಂಚ ಪರಿಚಯ ಇಜ್ಜೆ ಇಂಕ್ ಪೆರ್ಲಾಪುಡು ಪೂರ ಪೋಪೆ ಬಟ್ ಏರೇರು ಉಳ್ಳಿರಿಂದ ಪರಿಚಯ ಇಜ್ಜೆ ಇಂಕ್ ಇಂಕ್ಲೆಂಚಿ ಕಾಡಬೆಟ್ಟು ಕಡಿಶ್ವಾಲ್ ಕಡಿಶ್ವಲ್ಲಿ ಸೈಡ್ ಸೈಡ್ ಅತ್ತು ಆರಿಕಲ್ ಸೈಡ್ ಬರುಡು ಕಿರಣ್ ಸುವರ್ಣ ಬೊಕ್ಕ ಕುಮಾರನ್ ಸಾರಿ ಕುಮಾರಂ ಕುಮಾರಂ ಸೋದ್ರಿ ಆರು ಕನ್ನಡ ಪಾತ್ರಲೆ ಪಂತೇರು ಕನ್ನಡದಲ್ಲಿ ಮಾತನಾಡಿಂದು. ಆ್ಯಕ್ಚುಲಿ ನಾನು ತುಳು ವ್ಲಾಗರ್, ಹಾಗಾಗಿ ಕನ್ನಡದಲ್ಲಿ ಮಾತಾಡಲಿಕ್ಕೆ ಆಗಲ್ಲ, ತುಳುನಲ್ಲೇ ವ್ಲಾಗ್ ಮಾಡೋದು ನಾನು. ಪ್ರಮೀಳಾ, ಸುಷ್ಮಾ ಶೆಟ್ಟಿ, ರಾಜೇಶ್ ನಾಯ್ಕ ಆರ್ಮರಣಿ ಜಾತ್ರೆದವಳು ತಿಕ್ಕದಿತ್ತೇರು ತಿಕ್ಕದ ಕೃಷ್ಣನ ಪುದರ್ಲೆತ್ತೇರು ತೀಯ ಎಂಕ್ಲ ಬಟ್ ಬಟ್ ಎಂಕ್ಲ ಬೊಕ್ಕ ಫ್ರೆಂಟ್ ಪೋದು ಕುಲ್ಯ ಅಂಚದ ಪಾತೆರ ಆಯ್ಜಿ ಬೊಕ್ಕ ಓಕೆ ರವಿರಾಜ್ ಇತ್ತು ಜನ ಕಮೆಂಟ್ ಮಲ್ದರು. So thank you so much ನಿಖಲ ಮೋಕಿಗೆ ಇಂಚನೆ ಸಪೋರ್ಟ್ ಮಲ್ತೊಂದು ಇಪ್ಪುಲೆ ಯಾನೆ ಟೈಮ್ ವೀಡಿಯೋ ಪಾಡ್ವೇನೋ ಆತ ಟೈಮು ಓಕೆನಾ. Thank you so much. ಇನ್ನಿತ ವ್ಲಾಗ್ ನೀಡಿಗೆ ಮುಗಿತೊಂದಿಲ್ಲ, ಇನ್ನಿತ ವ್ಲಾಗ್ ಜಸ್ಟ್ ಜಾತ್ರೆದ ಮಾತ್ರ ಏನು ಪಾಡ್ತೀನಿ ನಿನಗೆ ಗೊತ್ತು. ಸೊ ಮಾತ್ರೆಲ್ಲ ತೂಲೆ ವೀಡಿಯೋನು ಕಟ್ ಕಟ್ ಮಲ್ಪೊಡ್ಸಿ ಎಂಡು ಮುಟ್ಟ ತೂಲೆ ನಮ್ಮ ಊರದ ಜಾತ್ರೆದ ವೀಡಿಯೋ ಓಕೆನಾ. ಸರಿಯಪ್ಪ ಅಂಡ ಇನ್ನಿತ ವ್ಲಾಗ್ ನೀಡಿಗೆ ಮುಗಿಪೆ. ನೆಕ್ಸ್ಟ್ ಅವರು ಕೂಡ ತಿಕ್ವೆ ಆತಂಟ ಮಾತೆಲ್ಲ ಖುಷಿಯಾದ ಪ್ಲೇ ಮಾತ್ರ ಎಲ್ಲ ಖುಷಿ ಜೀವನಲ್ಲಿ. ಜೈ ರಾಧೆ ಕೃಷ್ಣ, ಹರೇ ಕೃಷ್ಣ, ಹರಿ ಓಲ್ ಮಾತಿರಲ್ಲ.